Hello guys, welcome back to my YouTube channel. ಎಂಕ್ಲಿನ್ ನಿಕ್ಲೆಗ್ ಡೆಂಜಿದ ಬಜ್ಜಿ ಅಂಚ ಮನ್ಪುನ ಅಂದು ತೊಜಪಾದು ಕೊರ್ಪೈನ್ ಕೋಡೆ ನಾಲ್ ಡೆಂಜಿ ತಿಕ್ಕದು. ಏ ಮಾಮಿ, ಬಲ್ತಂಡು ಬಲ್ತಂಡು. ಉಂದೇ ಡೆಂಜಿ ಡೆಂಜಿ, ಉಂದೇ ಡೆಂಜಿ. ಇತ್ತೆ ಉಂದೇನ್ ಸೂಟು ಪಾಡ್ನ ಅಲೆವುಲು ಒಂಜಿ ಉಂಡು, ಎಲ್ಲಿ ಒಂದು ಮಲ್ಲ. ಇತ್ತೆ ಮೂಜಿ ಡೆಂಜಿ ಉಂಡು. ಐನ್ ಇತ್ತೆ ಸೂಟು ಪಾಡ್ದು ಬೆಂಜಿನಮ್ನ ಬಜ್ಜಿ ಉತ್ತುನು. ಅಂದು ಸೂಟು ಪಾಡು ಆತ ಸುರುಕು. ಸೂಟು ಪಾಡ್ದು ಇತ್ತೆ ಸೂಟು ಪಾಡ್ನ ಐನ್ ಒಂಚೂರು ಕಾಯೊಡವು. ಬುಕ್ಕ ಇನ್ನು ಬಜ್ಜಿ ಗುಜ್ಜಾರ ತುಲೆ. ಇತ್ತೆ ಸೂಟು ಪಾಡ್ದು ಬುಕ್ಕ ದೆಪ್ಪುನ ಎಂಚ ಚುಂಚು ಚುಂಚು ಅನ್ಕೊಂಡು ಅವ ಒಂಜಿ ಜೀವನ ದಿಕ್ಕಿ ಮಲ್ಪನು. ಬಜ್ಜಿ ಮನ್ಪುನ ಚಾನಿಕ್ಲೆ ತುಕ್ಕ ಗೆಂಡಿಚ್ಚ. ಗೆಲ್ಲರು. ಜೀವ ಜೀವ ಏ ಬೇಯರ್ ಇತ್ತನಿತ್ತೆ. ತುಲೆ, ದೆಂಜಿ ಕರೆಂಚಿಂಡು ಏನ ಬೇಯ್ತುಂಡು. ನನ ಏನಿತ್ತು ಒಂಚೂರು ಕ್ಲೀನ್ ಮನ್ಪೆರ ಉಂಡು. ಇತ್ತೆ ಮೂಜೆ ಪಾಡ್ನೆ ಎಂಕ್ಲು. ತುಲೆ, ರಡ್ಡ್ ಎಲ್ಲಿ ಒಂಜಿ ಮಲ್ಲ ಬೊಕ್ಕ ಕುಂಬಾರ್ ನಾಲ್ ಉಂಡು. ಇಂಚ ಐನ್ ಕ್ಲೀನ್ ಮನ್ತದ ಒಂಜಿ ತೂಪ ಇಂಚ. ತುಲೆ ಗೈಸ್, ಇತ್ತೆ ಎಂಕ್ಲು ಡೆಂಜಿನ ಸಜ್ಜಿ ಮನ್ ಕ್ಲೀನ್ ಮಂತೊಂದುಲ್ಲ. ಸೂಟು ಪಾಡ್ದಾನ ಏನೊಂಚೂರು ಕ್ಲೀನ್ ಮಂತದ್ದು ಬೊಕ್ಕ ಐನ್ ಗುದ್ದ್ಯಾರ ಅಂತೆ. ಆಮಿ ಕ್ಲೀನ್ ಅಂತೊಂದ್ಲೆ. ಎಂಕುಲು ಅಂತ ದುಂಬು ಇಲ್ಲಿ ಎಪ್ಪುನಗ ಡೆಂಜಿ ಮಾತದ್ದು. ಕತೆ ಒಂದುಲ್ಲೇರ್ ಹಾಂ. ಬಜ್ಜಿ ಗುತ್ತುನ. ಎಲ್ಲೇ ಪುನಃ ಮತ್ತ. ಎಲ್ಲಿ ಎಪ್ಪುನಗ ಅಪಗ ಅಜ್ಜಿ ಗುದ್ದುದು ಕೊರ್ಪೆದೇರು. ಎಂಕ್ಲೆ ಡೆಂಜು ಗಣತ್ತುಂಡ ಸೂಟು ಪಾಡ್ದು ಗುದ್ದುದು. ತುಲೆ, ದುಂಬುದಕ್ಲೆ ಕತೆ ಒಂದುಲ್ಲೇರು. ಬಾರಿ ಎಡ್ಡೆ ಆಪುಜಿ. ಇತ್ತೆದಕ್ಲೆ ಆಪುಜವು. ಇತ್ತೆದಕ್ಲೆಗ್ ನೆನ್ ಪೂರ ಏರ್ ತಿನ್ಪೇರು? ಜೀರಿಗೆ ಮುಂಚಿಲ. ಜೀರಿಗೆ ಮುಂಚಿಲ್ಲ. ಡೆಂಜಿಲ. ಐಕ್ ಗೋಂಟು ತಾರಾಯಿಲು ಇತ್ತಂಡ ಎಡ್ಡೆ. ಗೋಂಟು ದಾರ ಗಂಡ ಬುಕ್ಕಲ ಎಡ್ಡೆ ಆಪುಂಡು. ರಡ್ಡ್ ದಿನ ದಿಂಡಲ ಹಾಲ್ ಆಪುಜಿ. ಇತ್ತೆ ಗೋಂಟು ತಾರ ಇಜ್ಜಿ ಅಂಚ. ಅಜ್ಜಿನಕ್ಲು ಪೂರ ದುಂಬು ಕಲಿವರ್ರ ಪೂರ ದೆಂಜಿ ಗುದ್ದು ಪತೊಂದು ಉಪ್ಪಿದ್ದೀರ ಪರಬೇರು. ದುಂಬುದಕ್ಲೆ. ದುಂಬುದಕ್ಲು. ಅಪ್ಪಗ ಓಲಿತ್ತಂಡು ಈ ಕಬಾಬು ಒಂದು. ಒಳ್ಳೆ ಜನ ಇತ್ತೆ ಪೂರ ಕಬಾಬು. ವೆರೈಟಿ ವೆರೈಟಿ ಫುಡ್ಡು. ಪೂರ ಪೇಂಟೆದವ. ದುಂಬುದಕ್ಲೆ ಪೇಂಟೆದ ಇಜ್ಜಿ. ಕ್ಲೀನ್ ಅಂತ ಉಲ್ಲೇರು. ಇಲ್ಲಿ ಒಂದು ಪೂರ ವೇಸ್ಟ್. ಒಂದು ಮಾಸ ಪಜ್ಜಿ ಪಜ್ಜಿ ಉಂಟು ಆ? ಕಜ್ಜು ಅಜ್ಜಿಂಡ ಬೊಲ್ದು ಬೊದ್ದುಂಡ. ಬೊಲ್ದು ಬೊಲ್ದು ಉಂಡು. ಇಂಚ ತಿನ್ನೋದು ಸೋಕಾಪುನ ಬಾ. ಸೂಪರ್ ಟೇಸ್ಟ್ ಉಂಡು. ಒಂದು ಇತ್ತು ಬೇಸ್ಟ್ ನಾನು ದಕ್ಕ. ಇತ್ತು ಡೆಂಜಿ ಇದು ಪುಳಿ ರುಚಿಗೆ ತಕ್ಕ, ಕಾಯಿ ಮುಂಚಿ. ದುಮ್ಮು ಅಂತ ಇಂದು ಜೀರಿಗೆ ಮುಂಚಿ ಆಡಿದನ. ಇತ್ತೆ ಕಾಯಿ ಮುಂಚಿ ಅಣ್ಣ ಹಿಡ್ಕೊಂಡು ತಾರಾಯಿ. ತಾರಾಯಿ ಗೋಂಟು ಇತ್ತು. ಗೋಟು ತಾರಾಯಿ ಇತ್ತಂಡ ಎಡ್ಡೆ ಇತ್ತು. ಇತ್ತ ಗೋಟು ತಾರಾಯಿ ಇಜ್ಜಿ, ಇತ್ತ ಪಜ್ಜಿ ತಾರಾಯಿ ಪಾಡ್ನ. ಒಂದು ಬೊಳ್ಳುಳ್ಳಿ. ಬೊಳ್ಳುಳ್ಳಿ ನಮ್ಮ ಏತ್ ಪಾಡ್ಬಾತು ರುಚಿ ಪರಿಮಳ ಆಗ್ತದೆ. ದುಂಬುದಕ್ಲು ಮತ್ತೆ ಗುದ್ದುದ್ದು ತಿಂದು ಇತ್ತ. ಇತ್ತೆದಕ್ಲೆ ಪೇಂಟೆ ಹಿಡ್ದು ಕಾಣುತ್ತೆ ತಿನ್ಪುನ ಒಂಜೇ ಗೊತ್ತು. ಇತ್ತದಕ್ಲು ಪೂರ ನೆನ್ ಪೂರ ಮಲ್ಪುಜೆರ್ ಬಂಗಾಪುನೊಂದು. ಅಂಚ ಗುದ್ದೋಡು ಅದೇ ಚುಚೂರೆ ಪಾಡ್ದು. ಎಂಕ್ ದುಂಬು ಕಡೆಪೇಲಡು ಗುದ್ದೆಂದನ. ಇತ್ತೆ ಎಂಕ್ಲ ಕಡೆಪೇಲು ಉಂಡು, ಗುದ್ದುನ ಅತ್ಯಾರಿಜ್ಜಿ. ಗುದ್ದುನ ಅತ್ಯಾರಿಜ್ಜಿ. ಅಂಚ ಚುಚೂರೆ ಪಾಡ್ದು ಗುದ್ದುನ. ನಿಕ್ಲು ಇಲ್ಲಡ್ ಮಿಕ್ಸಿ ಇತ್ತಂಡಲ್ಲ, ಮಿಕ್ಸಿ ಗ್ರೈಂಡ್ ಮನ್ಪೊಲಿ ಅದೇ. ಹಾಂ, ಮಲ್ಪೊಲಿ. ಮಿಕ್ಸಿ ಮನ್ಪೊಲಿ. ಕಡೆಪೇಲು ಎಡ್ಡೆ ಆಪುಂಡು. ಗುದ್ದುದು ಮಂತನಾತ್ ಟೇಸ್ಟ್ ಜಾಸ್ತಿ. ಅಂಚ ಗುದ್ದೋಡು ಇಡಿ ಇಡಿ ಪಾಡೋದು. ಇಂದಸೆ ರುಚಿ ತುಲ, ಉಪ್ಪು ಖಾರ ಪುಳಿ. ಇನ್ನು ಮಾಮಿ ರುಚಿ ತುಂ ತಿನ್ಪುಜಾರ. ಇನ್ನು ವೆಜ್ ಶನಿವಾರ ಅಂಚ ಅದು ಎಂಕ್ ಕೊರೊಂದುಲ್ಲೆರ್. ಇಂಚ ಉಪ್ಪು ಪುಳಿ ಖಾರ ಇಂಚ ಆತನ. ಸೋಕಾತುಂಡು. ಖಾರ ಖಾರ ಅದು ಸೋಕಾತುಂಡು. ಉನ್ನಗ ಎಂಚ ಆಪುಂಡು ತುಕ. ತುಲೆ, ನಾಲ್ ಡೆಂಜಿದವು ಈತಾಂಡ್ ಬಜ್ಜಿ. ನನ್ ಇತ್ತೆ ಉನ್ಯರ ನೆತ್ತೆ ದುಂಬುದಾಗ ಇಂಚ ಬಾಕ್ಸ್ ಪಾಡ್ದ್ ದೆತ್ತಿ ಉಂತೆರ್. ಅಂಚ ನಿಕುಲು ಇತ್ತೆ ದೆತ್ತೀಕ ಉಂತೆ. ಇತ್ತೆ ಇಂದು ಡೆಂಜಿದ ಬಜ್ಜಿಲ ಕನಿಲೆ ಕಜಿಪು ಉನ್ಪು. ಸೂಪರ್ ಮ್ಯಾಚಿಂಗ್ ಉಂಡು. ತುಲೆ.